ತಪ್ಪು ತಿರಿನಾಗ ಪನ್ಪುನ ತುಳು ಮೂವಿನ ಒಂಜಿ ರಚನೆ ಮಲ್ತ್ ಐನ್ ಅಭಿನಯ ಮಲ್ತದು ಇನಿತ ದಿನಕ್ಕೂ ಯೂಟ್ಯೂಬ್ ಬಿಡುಗಡೆ ಮಲ್ಪಂಜಿನ ಸುಸಂದರ್ಭ. ಪ್ರಥಮವಾದ ವಿಘ್ನ ನಿವಾರಕ ಐನಂಜಿನ ವಿಘ್ನೇಶ್ವರ ದೇವರನ ಪಾದವು ತರಣಿತಕ್ಕ ಒಂದು, ಕಲಾಮಾತೆ ಶಾರದಾ ದೇವಿನ ಪಾದವು ತರಣಿತಕ್ಕ ಒಂದು, ಗ್ರಾಮಡು ಗ್ರಾಮ ದೇವಿಯರಿನ ಗ್ರಾಮ ದೇವರಿನ ಮಾತ ಮನಸ್ಸು ಸ್ಮರಣೆ ಮಲ್ತೊಂದು ಓಡೇಲು ಕ್ಷೇತ್ರದ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಸನ್ನಿಧಾನಡು ಇನಿತ ದಿನಕ್ಕೂ ಪಿಕ್ಚರ್ ನೆಕ್ಕು ಬಿಡುಗಡೆ ಮಲ್ತೊಂದುಲ್ಲ. ಈ ಒಂಜಿ ಕಾರ್ಯಕ್ರಮ ನಡಪಾದ ಕೊರ್ರ ವೃತ್ತಿಡಿ ಉಪನ್ಯಾಸಕರಾದಿದ್ದು ಕಲಾಮಾತೆನ ಸೇವಾ ಯೋಗನ ಪಡೆವಂಚಿನ ಶ್ರೀನಾ ನಾಡೋಲಿ ಇಂಬೇರು ನಾಟಕ ರಚನೆಕಾರೆ ಅಂಚನೆ ಸಂಗೀತ ರಚನೆಕಾರೆ ಇಂಬೇರು ಈ ಒಂಜಿ ಎಂಕಲ್ನ ತುಳು ಮೂವಿನ ಬಿಡುಗಡೆ ಮಲ್ಪರ ಈ ಕ್ಷೇತ್ರದ ಆಗಮಿಸಿದಿರು. ಆರೆಗ್ ಎನ್ ಜಿ ಕ್ರಿಯೇಷನ್ the Niranjan Gowda ಇಂಬೇರ್ನ ತಂಡದ ಮಾತನ್ನ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಈ ಒಂಜಿ ಮೂವಿನ ರಚನೆ ಮತ್ತು ನಿರ್ದೇಶನ ಮಲ್ತನಂಚಿನ ನಿರಂಜನ್ ಗೌಡ ಇಂಬೇರಾರಿಗೆ ಪೂರ್ವದಾರಿನ ಸ್ವಾಗತ ಮಲ್ಪಡೊಂದು ಕೇಳುತ್ತದೆ. ಅಂಚನೆ ಈ ಒಂದು ಬಿಡುಗಡೆ ಕಾರ್ಯಕ್ರಮಡು ನಮ್ಮನ ದೇವಸ್ಥಾನದ ಅರ್ಚಕರು ಉಪಸ್ಥಿತರುಳ್ಳೇರು. ಅರೆಲ್ಲ ಎಂಗಲ ಎನ್ ಜಿ ಕ್ರಿಯೇಷನ್ ತಂಡದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಈ ಕಾರ್ಯಕ್ರಮಡು ಭಾಗವಹಿಸಿದ ಮಾತಾ ಆರ್ಟಿಸ್ಟ್ ನಕ್ಲಿಗ್ಲ ಮುಲ್ಪ ಇತ್ತಿನಂಚಿನ ಸರ್ವ ಮಹಾಲಿಂಗೇಶ್ವರ ದೇವರ ಭಕ್ತರಿಗೆಲ್ಲ ಈ ಸಂದರ್ಭಗಳು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಈ ಕಾರ್ಯಕ್ರಮವನ್ನು ಮುಂದುವರಿಸುವಂತ. ಮನ್ನತ ಸತ್ಯ ಮಹಾಲಿಂಗೇಶ್ವರ ಸ್ವಾಮಿನ ಸನ್ನಿಧಾನಡು ಎನ್ ಜಿ ಕ್ರಿಯೇಷನ್ಸ್ ಈ ಜವನರ ತಂಡ ಮಂತನಂಚಿನ ಈ ಒಂಜಿ ಸಿನಿಮಾದ ಬಿಡುಗಡೆ ಮಂತನ ಒಂಜಿ ಭಾಗ್ಯ ನನ್ನ ಪಾಲಕ. ಈ ಸಿನಿಮಾ ಈ ದೇವಸ್ಥಾನದ ದೀಪದ ಲೆಕ್ಕನೆ ಬೆಳಗಾಡಿ ಮಾಂತರ್ನ ಓಡಾಡಿ ಪಸರಡು ಪಂಡಿತ ಪೊರ್ಲು ರೈಲು ಬಿಡುಗಡೆ ಮಂತೊಂದು. ಈ ತುಳು ಮೂವಿನ ಬಿಡುಗಡೆ ಮಲ್ತನಂಚಿನ ಶ್ರೀನ ನಾಡೋಲಿ ಮೇರೆ ರಸವಾದನೆಗೆ ಶುಭಾರೈಸಬಹುದು ಎಂದು. ತುಂಬೊತ್ತ ಮಹಾಲಿಂಗೇಶ್ವರ ದೇವೆಯನ್ನು ಮುರಿಯುವುದು ಈ ಬಣ್ಣದ ಸತ್ಯಲೆಯನ್ನು ಮುರಿಯುವುದು ನಿರಂಜನ್ ಅಂಚನೆಗಿನ ದೋಸ್ತಿಗೆ ಒಟ್ಟು ಸೇತು ಉದರದೂತನ ಎನ್ ಜಿ ಕ್ರಿಯೇಷನ್ಸ್ ಪನ್ಪಿನಂಚಿನ ಒಂಜಿ ಬ್ಯಾನರ್ ಇಟ್ಟು ಜೀವದ ದೋಸ್ತಿ ಪನ್ಪಿನಂಚಿನ ಒಂಜಿ ಸಿನಿಮಾ ಅಕ್ಲೆ ನಿರ್ಮಾಣ ಮಲ್ತದ್ದು ಅಕ್ಲೆನ ಒಂಜಿ ತಂಕನು ಈ ನೆಟ್ಟ ತೋಜಿಪಾದೇರು. ಒಂಜಿ ಸಿನಿಮಾ ಮಲ್ಪೊಡಂಡ ಒಂಜಿ ಬಾರಿ ಸೃಜನಶೀಲವಾಯಿನ ಅಂಚನೆ ಕ್ರಿಯಾಶೀಲವಾಯಿನ ಒಂಜಿ ಕಲೆ. ಆ ಮೂಲಕ ಅಕ್ಲೆನ ಸೃಜನಶೀಲತೆಯನ್ನು ಕ್ರಿಯಾಶೀಲತೆಯನ್ನು ಈ ಮಣ್ಣಿಗೆ ಮಣ್ಣದ ಜನಕುಲೆಗೆ ಪಸರಿಸಾರ ಬಾರಿ ಪಣಿಪಾಟಿಗೆ ಮಲ್ತದ್ದು ಈ ಒಂಜಿ ಸಿನಿಮಾನ ಹಾಕಿದೆ. ಇಂಥ ದಿನ ಈ ಮಣ್ಣದ ಈ ನಮ್ಮ ಕಲಾವಿದರನ್ನ ಬೆಗರ್ತ ಉದಾರ್ತೆ ಊರುಗು ಏನು ತೈಪಾವನ ಮಲ್ಲ ಬೇರೆ ಬೇರೆ. ಈ ಸಿನಿಮಾ ಅಕ್ಲೆನ ಒಂಜಿ ಬದುಕುದ ಒಂಜಿ ಅಂಗಲ್ಪುನು ತೂಪಾವುನಂಚಿನ ಸಿನಿಮಾ. ಅಂಚನೆ ಅಕ್ಲೆನ ಬೆನ್ನಿ ಬೇಲೆದ ಬೆಗರ್ದ ಒಂಜಿ ಎಡ್ಡೆಪುತ ಒಂಜಿ ರೂಪೊಡು ಈ ಸಿನಿಮಾನು ಅಕ್ಲು ಕಾಣ್ತೇವೆ. ಜವನೆರ್ನ ಉಡಲ್, ಅಕ್ಲ ಮನಸ್ಸು, ಜವನಾದಿಗೆದ ಆ ಎಡ್ಡೆಪುದ ಒಂಜಿ ಪೊರ್ಲುದ ಒಂಜಿ ಪುರ್ಪೊ ಇನಿ ಸಿನಿಮಾದ ರೂಪೊಡು ಮುಲ್ಪ ಬದಲು ಮಾಂತೆರ್ಲ ತೂದು ಅಕ್ಲೆಗ್ ನಲ್ನಾತ್ ಬೆರಿ ತಟ್ಟದ ಇಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಗಳನ್ನು ನಮ್ಮ ಊರಿನ ಜನಕ್ಲೆಗ್ ನಲ್ನಾತ್ ಪಟ್ಟಡ ಬಂದದ್ದು ಈ ಸನ್ನಿಧಾನ ದೇವರನ್ನ ಎದುರು ನಟ್ಟೊಂದು ಅಕ್ಲೆಗ್ ಈ ಸಿನಿಮಾ ಎಡ್ಡೆ ಒಂದು ಬರಡು ಎಡ್ಡೆ ಪುದರ್ ಕೊನೊಡು ಬಂದು ಬೇಡ. ಇನ್ನಿತ ಈ ಒಂಜಿ ನಮನ ಜೀವದ ದೋಸ್ತಿ ತಪ್ಪು ತೆರಿನಗ ಬಂದ ತುಳು ಮೂವಿದ ಬಿಡುಗಡೆ ಕಾರ್ಯಕ್ರಮದ ಆಗಮಿಸಿದ ಉಪನ್ಯಾಸಕಿ ಅಂಜನೆ ನಾಟಕ ರಚನೆ ಕಾರ್ಯ ಸಂಗೀತ ವಿದ್ವಾನ್ ಆಯನಂಚಿನ ಶ್ರೀನ ನಾಡೋಲಿ ಮೇರೆಗೆ ನಮನ ಎನ್ ಜಿ ಕ್ರಿಯೇಷನ್ ತಂಡದ ಪರವಾದ ಅಂಜನೆ ನಮನ ನಿರಂಜನ್ ಗೌಡ ಇಂಬೇರ್ನ ಪರವಾದ ಧನ್ಯವಾದ ಅರ್ಪಿಸೋಣ. ಅಂಜನೆ ಈ ಕಾರ್ಯಕ್ರಮ ಬತ್ತು ದೇವರಿಗೆ ಪೂಜೆನ ಮಂತು ಈ ಶುಭ ಕಾರ್ಯನು ಉದಿಪನ ಮಲ್ಪರ ಅವಕಾಶ ಮಲ್ಪರ ನಂಚಿನ ದೇವಸ್ಥಾನದ ಅರ್ಚಕರಿಗೆಲ್ಲ ನಮ್ಮ ತಂಡದ ಪರವಾದ ಧನ್ಯವಾದ ಅರ್ಪಿಸೋಣ. ಮಾತಾ ಕಲಾವಿದರಿಗೆಲ್ಲ ಕಲಾಭಿಮಾನಿಗಳಿಗೆಲ್ಲ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಅರ್ಪಿಸೋಣ. ಮಾತೆರ್ಲ ತೂಲೆ ಶೇರ್ ಮನ್ಪುಲೆ, ಏತ್ ಶೇರ್ ಮನ್ಪುರ ಆಪುಂಡು ಆತ್ ಶೇರ್ ಮನ್ಪುಲೆ. ನಿಕುಲು ಶೇರ್ ಮನ್ಪುನ ಎಂಕ್ಲೆಗ್ ಒಂಜಿ ಖುಷಿ ಆಪುಂಡು. ಮಾತ ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹ ಮನ್ಪುಲೆ, ಶೇರ್ ಮನ್ಪುನ ಮುಖಾಂತರ ಒಂಜಿ ಪ್ರೋತ್ಸಾಹ ಮನ್ಪುಲೆ. ಈತೆಗೆ ಅಂತ ಬುಕ್ಕೊಂದು ದಾದ ವಿಚಾರ ಪಂಡ ಶೂಟಿಂಗ್ ಅಂಬರ ಮಸ್ತ್ ಕಲಾವಿದರು ಪೂರ ಬಂಗ ಬೈದಿರು. ಒಂಜಿ ಏಳೆಲ್ಮ ಶೂ ದಿನ ಆತುಂಡು, ಏಳೆಲ್ಮ ತಿಂಗಳು ಆತುಂಡು ಶೂಟಿಂಗ್ ಮನ್ಪುರ. ಮಸ್ತ್ ಬಂಗ ಬೈದ. ಅಂಚ ಎಂಕ್ಲೆ ಬಂಗ ಬತ್ತನಿಗೆ ಒಂಜಿ ಸಾರ್ಥಕ ಆವಡಾಂಡ ಅವು ನಿಕ್ಲೆರ್ದ್ ಮಾತ್ರ ಸಾಧ್ಯ. ದೇವಣ್ಣ ನಿಕ್ಲು ನಿಕ್ಲು ಇತ್ತಿನ ಒಂಜಿ ಕಲಾವಿದರ ಮಿತ್ತು ಬರ ಸಾಧ್ಯ. ನಿಕ್ಲ ಸಪೋರ್ಟ್ ಬೋಡು, ನಿಕ್ಲ ಆಶೀರ್ವಾದ ಬೋಡು, ದೇವದೇವರ ಆಶೀರ್ವಾದ, ನಿಕ್ಲ ಆಶೀರ್ವಾದ, ನಿಕ್ಲ ಆಶೀರ್ವಾದ ಸಪೋರ್ಟ್ ಇತ್ತಿನಟ್ಟೆ ಎಂಕ್ಲೆ ಒಂಜಿ ಕಲಾವಿದರು ಒಂಜಿ ಮಿತ್ತು ಪೋರ ಸಾಧ್ಯ. ಅಂಚ ನಿಕ್ಲು ಮಾತ್ರಲ ಈ ಮೂವಿನ ಶೇರ್ ಮನ್ಪೊಡು. ದೇವಣ್ಣ ಎಂಗ್ಲ ಟಾಕೀಸ್ ದಲ್ಲ ಬರ್ಪುನ, ಎಂಗ್ಲ ಯೂಟ್ಯೂಬ್ ಚಾನಲ್ ಬರ್ಪುನ. ಐಕೋಸ್ಕರ ಇರು ನಿಕ್ಲು ದಾದ ಮನ್ಪೊಡು ಪಂಡ ಶೇರ್ ಮನ್ಪೊಡು. ಶೇರ್ ಮನ್ಪುನ ಮುಖಾಂತರ ಒಂಜಿ ಎಂಕ್ಲೆಗ್ ಒಂಜಿ ಪ್ರೋತ್ಸಾಹ ಕೊಡು. Thank you.